ಅಜ್ಜೆರ್ನ ಇಲ್ಲು ಪೂರ ಪೂರ ಪೋತೇನೆ ಬಿಸಲೆ ಬಿಸಲೆ ಅಮ್ಮ ಒಂಜಿ ಬಿಸಲೆ guys, welcome back to my YouTube channel. ತುಲೆ ಇನ್ಯಾನ್ ಕೇರಳಾಗ ಬೈದೆ ಪಂಡ ಅಜ್ಜನ ಊರಿಗೆ ಬೈದೆ, ಅಂಚಾರ್ನ ಊರು ಜಾತ್ರೆ ಚಿತ್ತ ಪೋಯ್ ಬಲ್ಲಿ. ಗಾಯ್ಸ್, ಅಜ್ಜರ್ನ ಇಲ್ಲದಿಲ್ಲ ನನಗೆ ನಿಲ್ಲುದು ಅಜ್ಜರ್ನ. ಅಜ್ಜರ್ನ ಇಲ್ಲ ತುಲೆ ಜ್ಯೂಸ್ ಬರೋದನ್ನ ತಿರೇ ಬಿನ್ನೇರು ಪುರ ಬೆತ್ತ ಪೋತೇನೆ ನನ್ನ ಬರಲಿಲ್ಲ ಇರಿಗೆ ಬೇರೆ ಪೋಯಿ ಬಲ್ಲಿ. Yeah, yeah, yeah. Yeah, yeah, yeah. Sound. ತುಲೆ ಬಿನ್ನೇರು ಪುರಲ್ಲೇರು ಪುರ ಅಂಡಿ ಕುಲೊಂದು ಮುಲ್ ತೋಜಾತ್ ಪಕ್ಕದ ಬಾರಿ ಪಟ್ಟಂಗ ಒಂದುಂಡು ದೊಡ್ಡ ಬ್ಲಾಕ್ ನಮ್ಮ ನಡ್ತೊಂದು ಪೋಂದಿಲ್ಲ ಅವನ್ ಬ್ಲಾಕ್ ಪೋಂದಿಲ್ಲ. ಇಲ್ಲ ಜನೋಲ್ಲೇರು ಬಂತ ನೇಮ ಒಂದುಂಡು ನೇಮ ಮುಂಡತಾಯಿನಾಗೆ ಹೆಂಗೆ ಗೊತ್ತು ಜಾಣಿನೇಕೆ ಇದ್ದೀನಿ ಮುಪ್ಪದ ನೇಮ ಪೂರ ಚೇಂಜ್ ಅದು ಅಂಚಾದು. ಫಸ್ಟ್ ಟೈಮ್ ಅಜ್ಜನ ಇಲ್ಲಾಗಲ ಹೋದ್ ಬರ್ತೇನೆ ಅಂಚಿನ ಅಜ್ಜನ ಊರು ಒಂದುಂಡು. ತುಲೆ ಸ್ವಂತ ದಾಡಿ ಬೀಜ ಸ್ವಂತ ತಾಲಿಜ್ಜ ತಲೆಜ್ಜಿ ಮುಲ್ಪ ಕಾಲ್ ಜಸ್ಟ್ ಒಂಜಿ ನಾಲಿನ ಆತೆ ಮೂಲು ಕಮ್ಮಿ ಸಂತೆ ದಾಳಿ ಜವೆ ಜೋಕುಲ ಗೊಬ್ಬುನ ಬುರುಡಾತೆ ಪೋಲ ಸರಿ ನಂಚ ಜನ ಪೂರ ಒಂದು ತುಲೆ ತುಲಿಂದು ಬಿಸಲೆ ಪೂರ ಮುಲ್ಪ ಜಾಸ್ತಿ ನೇನು ಪೂರ ಮಾರುನಿ ಅಣ್ಣ ಮೂಲೊಂಜಿ ಸೈಡ್ ಉಂಡದ. ತುಲೆ ಒಂದು ಜನ ಸೇರ್ದೇರ್ ದಾಯ ಪಂಡ ಒಣ ಸರಿ ಅವನು ನಂಚಾದ ಮುಲ್ತಲ ಕಡಲೆ ಮಿಠಾಯಿ ಪೂರ. ಅಲ್ಲ, ಇಲ್ಲಿ ಸೌಂಡ್ ಮಾತ್ರ ಬರುದಿಲ್ಲ. ಸರಿ ಅಂಚೆ ಪೂರ ಪೋಯೇರು ಪೂರ ಪೂರ ಪೋತೇನೆ ಪೋಯಿನ ಚೂರು ಕೊಡ್ತಾನಕ ಲೇಟ್ ಆದ ಜನಕ್ಕಳು ಕುಲೊಂದೇರು ಮುಲ್ಪ ಅಂಡ್ ಕನ್ನಡ ಬರ ಒಂದು 10 ಜನ ತಲಿಜ್ಜಿ ತಿರಡು ಪೂರ ಕುಲೊಂದ್ರು ಅಲ್ಪ ಒಂದೇ ಅಲ್ಪ ಬೊಕ ಉಲಾಯಿ ಪಾಯರಿಜ್ಜಿ ಪದ ಕ್ರಮ ಉಂಡು ದೈವದ ಅಡೆ ಉಲಾಯಿ ಪೋದು ಪೊಣ್ಣುಲು ಪಾಯರಿಜ್ಜಿ ಅಲ್ಪ ದೈವ ಮಾತ್ರ ಕಾಣುಲ್ ಮಾತ್ರ ತೂಯೆರೆ ಅಂಚ ಅದು ಪಿದೈಡ್ ಉಂತೇರು ಅಲ್ಪ ಜಾಗೆ ಐಕೋಸ್ಕರ ಎಂಕುಲು ಮೂಲು ಕುರ್ಸುರು ಕುಲೊಂದ ಬೊಕ ಅವು ಬಿರಿಯಂದ ಪಾಯರಿಜ್ಜಿ ಐಕೋಸ್ಕರ ಕುಲೊಂದಿನಿ ಬೊಕ ಪೋಪ ಅಂಚನೆ ಬೊಕ ದುಂಬು ಎಲ್ಲಿ ಪುನ ಬರೋಂತ ಅಜ್ಜಿನೊಟ್ಟಿಗೆ ಅಪ್ಪಗ ಪೂರ ಚೇಂಜ್ ಫುಲ್ ಚೇಂಜ್ ಆಗ್ತದೆ. ಇತ್ತೆದಾಲ ಆತೊಂದು ಇಜ್ಜಿ ದುಂಬು ಪೂರ ಮಸ್ತ್ ಗ್ರ್ಯಾಂಡ್ ಪೂರ ಬಂದಿತ್ತೆ ಅದಾಲಿಜ್ಜಿ ದುಂಬು. ಬೊಕ ನಾಟಕದೊಟ್ಟಿಗೆ ಒಂದು ಕೋಳಲ್ಗೆ ಒಂದಿರ ಅಪ್ಪಗ ರಡ್ಲ ತೂಯೆರ ಮತ್ತೆ ಕಾಲೆ ಈ ಸಲ ಕೋಡೆ ನಾಟಕ ಅಂಡ ಅಂಚಾದ ಇನಿ ಆ ದೈವದ ನೇಮ ಅಂಚ ಪುನದ ಬ್ರಹ್ಮ ಕಲಶ ತೋಜನ ಪಾಡ್ದಿರಿ ಗೊತ್ತಿಜ್ಜಿ. ಮಸ್ತ್ ವರ್ಷ ಬರಂದ ಒಂಜಿ ವರ್ಷ ಬತ್ತಿತ್ತೊಲ ಸರಿಗೆ ಎಲ್ಲಿ ಉಪ್ಪುನ ಬತ್ತೀನಿ ಅದು ಬೊಕ್ಕ ಇನ್ನಿಂದು ನೆನಪಂದೆ ಬತ್ತೀನಿ ಅಮ್ಮನಕ್ಲು ಬರ್ಪೆ ಬಂದಾಗ ಬತ್ತೀನಿ. ನಿಂತೆ ನಾನು ಏತ್ ಕೊಡ್ತಾಪ ಪೋಯರ್ ಏತಲೇಟ ಎಂಕಲ ಗೊತ್ತಿ ತೂಕದಾದ ಮಾಮೂಲಿ ಮಾಮ ಪೋತೇರಲ್ಲ ಪೊಲ್ಲಿದೆ ದೇವತೆ ನೇಮ ತೂವೊಂದುಲ್ಲೆರ್ ತೂಕ ಏತ್ ಪೊರ್ತಾಪ ನನ ಬರೋದುಂಡು ದೇವರ ಸಂತೆ. ಸಂತೆಡ್ ದಾಲ ಖಾಲಿ ಗೊಪ್ಪುಂಡ ಮಾತ್ರ ಅಂಚ ಕಲ್ಪೆ ಬುಕ್ಕ ನಿಕ್ಲೆಗ್ ಒಂಜಿ ತೋಜಿಪಾಯ್ತೆ ಕಡ್ಲೆ ಮಿಠಾಯಿ ಅವು ಮುಲ್ಪದ ಭಾರಿ ಫೇಮಸ್. ಯಾನ್ ಮೆಲ್ಲೆ ಉಪ್ಪುನಗ ಬೊಂಬೆ ಭಾರಿ ಇಷ್ಟ ಆತಿತ್ತು. ಇತ್ತೆ ಇತ್ತಿಜ್ಜಿ. ಬೊಕ್ಕ ದುಂಬು ಬೊಂಬೆ ಬೊಂಬೆ ಮುಲ್ತುರ್ದು ಸುಮಾರು ಕಾಜು ಪತ್ತೊಂದು ದಾಲ ಇಜ್ಜಿತ್ತು ಮಂತುದು. ಅಂಚ ಸಂತೆ ಅತ್ ಪೋತುಜ ನಾಲೆ ಅತ್ತ ಕೋಡೆ ಪೋರ್ತು ಕಟ್ಟ ದಾನೆ ಇತ್ತು. ಅಂಚ ಆಂಡ್ ಇನಿ ಕಾಂಡ ಜಾತ್ರೆ. ಇನಿ ಕಾಂಡಿಗೆ ಜಾತ್ರೆ. ಅಂಚ ಅದು ಕಾಂಡೆ ಮುಟ್ಟುಪ್ಪುಂಡು ಅಂತ ಕಾಂಡೆ ಮುಟ್ಟುಪ್ಪುಂಡು ನೇಮ. ಅಂಚ ನಮ್ಮ ಕುಲ್ಡ್ರೆ ಆಪುಜಿ ಅಪಂಡಲ ಕಾಲೇಜ್ ಬೇಲೆ ಪೂರ ಉಂಡು. ಅಂಚ ಅತ್ತೆ ಚೂರು ಪೂರ ಪೋಪುಂ ತೂಕ. ಮಾಮ ಬರ್ಪೆ ಪಂಡ್ರೆ ಕರೆಗೋಸ್ಕರ ಕಾಪುಂಡು ತುಕ. ಏತ್ ಪೊರ್ತು ಗೊತ್ತಿಜ್ಜಿ. ಬತ್ತ ಕರ ಬರೋಣ 140ಗೆ ಒಂಜೆಕ್ ಉಂದುಲ್ಲೆರ್ 140 ಒಂಜಿ ಬಿಸಲೆ ಅಂಚ ಎತ್ತೆರ್ ಒಂಜಿ ನನ ಪಿರ ತೂವೊಂದುಲ್ಲೆರ್. ಬಿಸಲೆ ಅಂದೆ ಬಿಸಲೆ ಅಮ್ಮ ಒಂಜಿ ಬಿಸಲೆ ದಾದೆ ದಾರಿ ಪೆರ್ನ ತೂವೊಂದುಲ್ಲೆರ್. ಕರಕ ಮೀನು ಒಂಜಿ ಕ್ಯಾಶ್ ಕೊರ್ಪುನಾರ್ ಮಾಮ್. 140 140. ಲೈಕ್ ಮಲ್ಲೆ ಕೊಂಜಿ ಬಾಟಲಿ ಕನಬೋಡು ಇಂದು ಅವು ಐಕ್ ಕೊಂಜಿ ಬಾಟಲಿ. ತಾಂಟದ ಬುಡ. ಅವಿ ತುಲೆ ಜನ ಖಾಲಿ ಅಂದ್ ಬತ್ತೇರು ನನ್ನ ದಾಲಿಜ್ಜ ಅಂದತ ಆಂಡ್ ಪೂರ ಆದಾಯ ಬೊಕ ಪೋದು. ಏತ್ ಗಂಟೆ ತೊತ್ತಿಜಿ ಇತ್ತೆ ಪೋಯ್ ಬಲೆ ಜನ ಪೂರ ಖಾಲಿ ಆದಿತ್ತು. ದಿನ ಎತ್ತಿ ಇತ್ತೆ ಪೋಸುಂಟು ಪುಳಿಡು ಕುಳ್ಳು ಕುಳ್ಳುದು ಗಾಡಿಡ್ ಏತ್ ಒಂಜರೆ ಕರೆಂಟ್ ಇತ್ತು ನಂಗೆ. ಆಂಡ್ ನಾನೈತೆ ಡ್ರೆಸ್ ಪೂರ ಚೇಂಜ್ ಮಂತ್ ಆನಗನೆ ಪೂರ ಗಂಟೆ ಒಂದು ಬರ್ಪುಂಡು. ಚ ಪೋದು ಬತ್ತ ಜೇನ್ ಅಲ್ಪ ಇತ್ತೆ ನನ್ನ ಉನೇ ಮಾಯ ಬೊಕ ಪಿರ ಪಿಲ್ಜಾಮುಂಡು ಮುಂಡಿಗೆ. ಅಂಚ ಆನಗ ಪೂರ ಕಾಂಡೆ ಆಪುಂಡು. ಅದು ಜನ ಪೂರ ಹೆಚ್ಚಾಂಡ್ ದಾಲ. ಅಂಚನೆ ಬೊಕ ಉಂತದ ಪಂಡ ರಡ್ಡ್ ಅವು ಬಿಸಲೆ ಬೊಕ ಒಂಜಿ ಪೊರಿ ಪೂರ ಕಂತ. ಅವುಲ ಬಿಸಲೆಗ್ ಅಲ್ಪ 140 ಪಂಡೆರ್. ಕಾಸ್ ಕೊರ್ದೆ ಬೊಕ್ಕ ಪಂಡೊಂದುಲ್ಲೆರ್ 300 ರೂಪಾಯಿ ಒಂಜಿ ಬಿಸಲೆಗ್. ನಮ್ಮ ಮೆಕ್ಲೆಂಚಿನ ಫಸ್ಟ್ ಇಂಚ ಪಂಡೇದು ಅರ್ಧ ಗುಜಾರ್ ಫಸ್ಟ್ ಪಂಡೆರ್ 140, ಐದು ಬೊಕ್ಕ ಪನ್ಪೆರ್ 300. ಅಂಚನೆ ಆಂಡ್ ಕನಾಯ್ದ ಒಂಜಿ ಕರಲ ಒಂಜಿ ಬಿಸಲೆಗಂತ ಬೊಕ ದಾಯ್ಡ್ದು ಬೊಕ ದಾಲ ಕಮ್ತಿಜ. ಅಂಚನೆ ಬಚ್ಚಿದ್ ಪೋಂಡು ಯಪ್ಪೋ. ಅಲ್ತುರ್ದು ಇಡೆ ಬಣ್ಣು ಸೊಂಟ ಪೊಲಿಂಡ್. ಈ ಥರ ಜಪ್ಪುಂಡು ನನ ಪಿರ ಜತ್ತುದು ಒಂಜಿ ಜಂತ್ರ ಪಂದ್ ಲಕ್ಕಣ ಕಾಂಡೆ ಅದು ಆಪುಂಡು ಐನರಕ್ಕೆ ಲಕ್ಕೊಡು ಪಿರ ಬಚ್ಚಿ ಉಂಡು. ಅಂಚಿದ ಮಿತ್ತ್ ಜಪ್ಪುಂಡು ನನ ಮಂತುದು ತರೆ ಪೂರ ಇಡೀ ಚಿಕ್ಕಾದ್ ಪೋತುಂಡು. ಈ ಗಾಡ್ಡ್ ಪೋದು ಬಣ್ಣಗ ಅಂಚೆನೆ ಅಂಚನೆ ಬಾರಿ ಖುಷಿ ಆಂಡ್. ಬೊಕ ದಾದ ಪಂಡ ಅಕಲ್ನ ಇಲ್ಲಗ್ ದೊಡ್ಡ ಅಜ್ಜೆರ್ನ ಇಲ್ಲಗ್ ಪೂರ ಪೋದು ಬತ್ತ. ಅಂಚ ಫಸ್ಟ್ ಅಕಲ್ನ ಪೋದು ಬೊಕ್ಕ ದೇವಸ್ಥಾನ ಪೋಯಿನಿ. ಅಂಚ ಪೋದು ಬೊಕ ಅಲ್ತುರ್ದು ಬತ್ತೀನಿ. ಅಂಚನೆ ಈ ಲಾಂಗ್ ಎಂಡ್ ಮಂತ. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.